ತುಳುನಾಡಿಗ್ ತುಳು ಭಾಷೆಗೊಂಜಿ ರಾಜ್ಯ ಮಾನ್ಯತೆ ತಿಕ್ಕೊಡು ಪನ್ಪಿನವು ನಮ್ಮ ಇನಿಕೋಡೆದ ಕನಾತ್. ಸುಮಾರು ಅಚ್ಪ ವರ್ಷ ಪಿರಾಕಿರ್ದಿಂಚಿಲ ತುಳುವೆರೆ ಉಡಲ್ದ ದುನಿಪುನು ಸರಕಾರ ಲೆಕ್ಕುಗು ದೆಪ್ಪಂದಿಲಕ ಆದುಪೋತುಂಡು. ನಮ್ಮ ಊರುದ ಪೆರ್ಮೆದ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೆರ್ ಎಂಪಿ ನಕುಲು ಎಂಎಲ್ಎ ನಕುಲು ಮಲಮಲ್ಲ ರಾಜಕಾರಣಿಲು ತುಳು ಅಕಾಡೆಮಿ ಮಂತ್ರಿಗ್ ರಾಜ್ಯಗೂ ಅಂಚನೆ ಕೇಂದ್ರಗೂ ಮನವಿ ಕೊರ್ನಲ ನಮ್ಮ ಮನವಿನ ನನಲಾಗೆ ತೊಂದಿಜ್ಜೆರ. ಅಂಚಾದಿಪ್ಪುನಗ ತುಳುನಾಡದ ಸರ್ವ ಧರ್ಮೀಯರ್ಲ ಸೇರ್ದು ಸರಕಾರಡ ತುಳು ಭಾಷೆಗೊಂಜಿ ಮಾನ್ಯತೆ ತಿಕ್ಕೊಡು ಪನ್ಪಿನಂಚಿನ ದುನಿಪು ಲಕ್ಕವು ನಂಚಿನ ಕಾಲವೈದಂಡ. ಅಂಚಾದ ಈ ಕಜ್ಜಗ ಸರ್ವ ಧರ್ಮದ ಕುಲು ಈ ತುಳುವಪ್ಪ ಮಟ್ಟಿಲ್ಡು ಪುಟುದು ತುಳು ಭಾಷೆನ ತರ್ಕದ ತಾಂಕದ ಬುಳೆಪಾಯಿ ನಂಚಿನ ಮಾತಾ ತುಳುವಪ್ಪ ಬಾಲೆಲ ನಮ್ಮ ಮಣ್ಣದ ಭಾಷೆನ ರಾಜ್ಯದ ಅಧಿಕೃತ ಭಾಷೆ ಮಲ್ಪೆರಬೋಡಾದ ನಮ್ಮ ದುನಿಪುನು ಸರ್ಕಾರಗ ಮುಟ್ಟಾವು ನಂಚಿನ ಅಗತ್ಯತೆ ಉಂಡು. ನಮ್ಮ ಈ ಮನವಿನ ರಿಜಿಸ್ಟರ್ಡ್ ಪೋಸ್ಟ್ ಮುಖೇನ ಮಾನ್ಯ ಮುಖ್ಯಮಂತ್ರಿ ಅಂಚನೆ ಪ್ರಧಾನ ಮಂತ್ರಿಲೆಗ ಎತ್ತಾವಡು ಪಂದ ಈ ಮುಖೇನ ಬೆನ್ನಾಪು ಮಲ್ತೊಂದುಲ್ಲ. ನನ್ನ ಆಲೋಚನೆ ಮಲ್ಪಡೆ ಬಂದುಲ್ಲ. ಇದು ನಿಪು ಇನಿ ಕೋಡೆದ ಅತ್. ನಮ್ಮ ತುಳು ಭಾಷೆ ತುಳು ಸಂಸ್ಕೃತಿ ಒರಿಯೋಡಾಂಡ ಅಂಚನೆ ನಮ್ಮ ಊರುದ ಜನಕ್ಲಿಗ ಸರ್ಕಾರಡ್ ಬೇಲೆ ತಿಕ್ಕೊಡು ಪಂದಾಂಡ ಸರ್ಕಾರದ ಸವಲತ್ತು ನಂಗ್ ತಿಕ್ಕೊಡು ಪಂದಾಂಡ ಪ್ರತಿಯೊರಿಲ ಈ ಪಜ್ಜಿಗ್ ಬೆರಿತಾಂಗ್ ಕೊರಡು. ತುಳುವಪ್ಪ ಜೋಕುಲು ಮಲ್ಪುನಂಚಿನ ಈ ತುಳು ರಿಜಿಸ್ಟರ್ಡ್ ಪೋಸ್ಟ್ ಅಭಿಯಾನಗ ತುಳುವಪ್ಪ ಜೋಕುಲು ಲೆಪ್ಪು ಕೊರ್ಲೆ. ಹೆಚ್ಚಿದ ಮಾಹಿತಿಗಾದ ಈ ಸಂಖ್ಯೆಗ ವಾಟ್ಸ್ಆಪ್ ಮುಖೇನ ಮೆಸೇಜ್ ಅತ್ತಂಡ ಕರೆ ಮಲ್ತದ ಮಾಹಿತಿ ತೆರೆಯೋನ್ಲೆ. ಭಾಷೆಗೂ ಸಂಸ್ಕೃತಿಗೂ ಕರುಳ ಬಳ್ಳಿಯ ಸಂಬಂಧ ಇದೆ. ಭಾಷೆ ಕ್ಷೀಣಿಸಿದ್ರೆ ಸಂಸ್ಕೃತಿಗೂ ಉಳಿಗಾಲ ಎಂಬುದನ್ನ ನಾವೆಲ್ಲ ಅರ್ಥಕೊಳ್ಬೇಕು. ಈ ಹಿನ್ನೆಲೆಯಲ್ಲಿ ತುಳು ಭಾಷಿಗರು ತಮ್ಮ ಭಾಷೆ ಹಾಗೂ ಸಂಸ್ಕೃತಿಯ ಉಳಿವಿನ ಬಗ್ಗೆ ಸಮಕಾಲೀನ ಪೀಳಿಗೆಯಲ್ಲಿ ಜಾಗೃತಿ ಮೂಡಿಸಲು ವಿಶ್ವ ತುಳು ಸಮ್ಮೇಳನವನ್ನು ಹಮ್ಮಿಕೊಂಡಿರುವಂಥದ್ದು ಹಾಗೂ ಸಾಂಸ್ಕೃತಿಕ ಮೂಲಗಳ ಪರಿಚಯಕ್ಕೆ ಮುಂದಾಗಿರುವಂಥದ್ದು ಅತ್ಯಂತ ಸಮಂಜಸವಾಗಿದೆ. ಈ ಹಿನ್ನೆಲೆಯಲ್ಲಿ ಸರ್ಕಾರ ಸಹ ತನ್ನ ಪಾಲಿನ ಎಲ್ಲ ಸಹಕಾರವನ್ನು ಕರ್ತವ್ಯ ಅಂತ ತಿಳಿದು ಮಾಡ್ತಾ ಇದೆ. ತುಳು ಭಾಷೆಯನ್ನು ಸಂವಿಧಾನದ 8ನೇ ಪರಿಚ್ಛೇದದಲ್ಲಿ ಸೇರಿಸೋ ಬಗ್ಗೆ ಕೇಂದ್ರ ಸರ್ಕಾರಕ್ಕೆ ಶಿಫಾರಸು ಮಾಡಲು ಹಾಗೂ ತುಳು ಕರ್ನಾಟಕದ ಭಾಷೆಗಳಲ್ಲೊಂದು ಎಂದು ಘೋಷಿಸುವುದಕ್ಕೆ ನಮ್ಮ ಸರ್ಕಾರ ಸಿದ್ಧ ಇದೆ. ತುಳು ಭಾಷೆಯನ್ನು ಪ್ರಾಥಮಿಕ ಹಾಗೂ ಪ್ರೌಢ ಹಂತಗಳಲ್ಲಿ ಬೋಧಿಸುವ ವಿಚಾರದಲ್ಲಿ ನಮ್ಮ ಸರ್ಕಾರ ಮುಕ್ತ ಮನಸ್ಸಿನಿಂದಿದೆ. ಇಂಗ್ಲಿಷ್ ಭಾಷೆಯ ಜೊತೆಗೆ ಕನ್ನಡ ಮತ್ತು ತುಳು ಭಾಷೆಯನ್ನು ಕಿರಿಯ ಪೀಳಿಗೆ ಕಲಿತುಕೊಳ್ಬೇಕು. ಪೋಷಕರು ಇದಕ್ಕೆ ಪ್ರೋತ್ಸಾಹ ನೀಡಬೇಕು. ಆಗ ಮಾತ್ರ ನಮ್ಮ ಭಾಷೆ ಹಾಗೂ ಸಂಸ್ಕೃತಿ ಪರೋಭಿವೃದ್ಧಿ ಹೊಂದಲು ಸಾಧ್ಯ. ತುಳುವರ ಸಾಂಸ್ಕೃತಿಕ ಬೇರುಗಳನ್ನು ಭದ್ರಪಡಿಸುವ ವಿಶಾಲ ಆಶಯದೊಂದಿಗೆ ಪ್ರಾರಂಭವಾಗಿರುವ ಈ ವಿಶ್ವ ತುಳು ಸಮ್ಮೇಳನ ಯಶಸ್ವಿಯಾಗಲಿ ಮತ್ತು ತುಳುವರ ಆಶಯಗಳ ಈಡೇರಲಿ. ಅವರಿಗೆ ಶುಭ ಆಗಲಿ.